ಕೊರಗೆ ಕೊರಗಜ್ಜ ಕೊರಗನ ಕೊರಗಜ್ಜೆ ಮಂತನೇ ಒಂಜಿ ತಪ್ಪು ಅಂತ ಮನ್ಪಾರ. ಖಂಡಿತ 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 ಅತ್ತೆ ಆಂಡೆ ಇತ್ತೆ ಕೊರಗೆ ಕೊರಗ ತನಿಯನ ಇತ್ತೆ ಮೋತ ಕಡೆ ಇಟ್ಲ ಕೋಲ ಕೋಲ ಬೊಕ್ಕ ಈಗ ರಡ್ಡು ದಂಟೆ ಗಂಟೆ ದಾದ ಮನ್ಪಾರ. ಇತ್ತೆ ಈ ರಡ್ಡು ದಂಟೆ ದಾದ ಇತ್ತೆ ಕೊರಗಜ್ಜ ಕೊರಗಜ್ಜಗೆ ನಡಪೆರೆ ಆ ಒಂದು ಇಜ್ಜಾಂಡ, ಕೊರಗ ತನಿಯಗೆ ನಡಪೆರೆ ಆ ಒಂದು ಇಜ್ಜಾಂಡ. ಕೊರಗಜ್ಜ ಕೋಲ ಕೊರ್ಪುನ ಯಾನ್ ಒಂದೆರಡು ದುಂಬು ಒಂದ್ಸರಿ ಕೊರಗಜ್ಜನ ಆಚರಣೆ ಎಂಚೆ ಉಪ್ಪೋಡು ಪನ್ಪಿನ ಪಾತಿರ್ದೆ ಪಂತೆ. ಕೊರಗಜ್ಜಗ ಆರಾಧನೆ ಎಂಚ ಅಂದ ಸುಂದರನೆ ಬಾರಿ ವಿವರಾದ ಪಂತೆ. ಕೊರಗಜ್ಜಗ ಕೋಲ ಕೊರ್ಪುನೇ ತಪ್ಪು ದಾಯಿಂದ ಕೇಂಡ ಕೊರಗ ಕೋಲ ಕೊರ್ಪುನೇ ತಪ್ಪು ದಾಯಿಂದ ಕೇಂಡ ಕೋಲ ಪಂಡಿ ಕೂಡ್ಲೆಗ್ ತಿರಿ ಕಟ್ಟೋಡು. ತಿರಿಕ್ ತನಿಯನ ಬದ್ಧ ವಿರೋಧ ಉಂಡು, ಸಮುದಾಯದ ವಿರೋಧ ಉಂಡು. ಕೊರಗೇರು ತಿರಿ ಕಟ್ಟರೆಗೆ ಇನಿ ಎಂಕ್ಲು ಓಲಾಂಡಲ ಜೋಕುಳು ತಿರಿ ಕಟ್ಟದ ಮಿನಿ ಗೊಬ್ಬಿಯರಡ ಎಂಕ್ಲ ಏರು ಪ್ರಾಯದಾಕ್ಲು ಅಥವಾ ಎಂಕ್ಲು ಮಳ್ಳಾಕ್ಲು ಎಂಕ್ಲು ಅವೇನು ಕೂಡ್ಲೆಗೆ ದೆಪ್ಪದ ಇಟ್ಟು ಗೊಬ್ಬರ ಬಲ್ಲಿ ಎಂದು ಬಂದ ತಾರೆದ ತಿರಿದೆತ್ತದ ಇನ್ನು ಗೊಬ್ಬರ ಬಲ್ಲಿ ಗೊಬ್ಬರ ಬಲ್ಲಿ ಎಂದು ಆತ ಎಂಕ್ಲೆಗ್ ತಿರಿಕಳ ಎಂಕ್ಲೆಗೆಲ್ಲ ಬದ್ಧ ವಿರೋಧ ಉಂಡು. ವಿರೋಧ ಈತೆ ದಾಯಿಂದ ಕೇಂಡ ಎಂಗ್ಳು ತಾರೇನು ಎಂಗಳು ಭಾರಿ ಪ್ರೀತಿ ಮಲ್ಪುವ ತಾರೆ ಎಂಕ್ಲೆಗ್ ಭವಿಷ್ಯಗೂ ಭಾರಿ ಎಡ್ಡೆ ಉಂಡು. ಬೊಕ್ಕ ಎಂಕ್ಲೆಗ್ ಎಂಗಳ ಮದುಮೆದ ಸಂದರ್ಭ ಎಂಕ್ಲೆಗ್ ದಾರೆ ಅಪ್ಪುನು ತಾರೆದ ಮುದೇಳ್ದು ಆತು ಪವಿತ್ರವಾಯಿನ ವಂಚಿನೆ ಒಂಜಿ ಫಲವಸ್ತು ತಿನ್ನಣ ತಾರೆ ಐತ ತಿರಿದೆ ತಿನ್ನಣ ದಾನೆ ಅಪ್ಪುಂಡು ತಾರೆ ಸೈಪುಂಡು. ಎಂಕ್ಲು ಒವೇಳ್ಲ ನಾಶ ಮಲ್ಪಂದಿನಂಚಿನ ಒಂಜಿ ಸಮುದಾಯ ಎಂಕ್ಲು ಒವೇ ಒಂಜಿ ನಾಶಾನು ಎಂಕ್ಲು ಇಷ್ಟ ಮಲ್ಪುಜ. ಪ್ರಕೃತಿ ಪ್ರಕೃತಿ ಆರಾಧಕರು ಎಂಗಳು ಒಂಜಿ ಬೂರು ದೆಪ್ಪುಂಡಲ ಎಲ್ಲೆಗ್ ಈ ಬೂರು ಎಲ್ಲೆ ಇಲ್ಲೇ ಬೂರುಲಿ ಎಲ್ಲೆಗ್ ಮಲ್ಲೆ ಒಡೆ ಎಲ್ಲೆ ಜನ ಎಂಕ್ಲೆಗ್ ಹತ್ತಿರ ಎಂಕ್ಲೆ ಜನ ಸಮುದಾಯಕ್ಕೆ ಬುಕ್ಕೊರಿಯ ತಿಕ್ಕೊಡು ಪನ್ಪಿನ ಆಸೆಯನ್ನು ಮಲ್ತೊಂದು ಉಪ್ಪುನಕ್ಲಿಗೆ ಒಂಜಿ ತಿಗ ದೆಪ್ಪುಂಡ ಜೇನು ದೆಪ್ಪುಂಡ ಎಂಗ್ಳು ಜೇನುನು ಪೊತ್ತದ ದೆಪ್ಪುಣಂತ ಇತ್ತೆ ದಾದಾ ಮಲ್ಪೆರ್ ಕೇಂಡ ಐಕ್ ತೂಪಾಡ್ದು ತೂ ತೂಕೊರ್ದು ಅವೇನು ಪೊತ್ತದ ಜೇನು ದುಪ್ಪೇರು ಎಂಕ್ಲು ಅಂಚತ್ತು ಎಂಕ್ಲು ಒಂಜಿ ತಪ್ಪು ತಿಕ್ಕುಂಡು ಕಾಡು ಒಂಜಿ ತಪ್ಪುಂಡು. ಆ ತಪ್ಪುನು ಎಂಕ್ಲ ಪೂಜೆಂಕದ ಇಡೀ ಎಂಕ್ಲ ಮೇಯ್ಕ್ ಪೂಜೆ ಉಂಡು. ಆ ತಪ್ಪುದ ಒಂಜಿ ಒಂಜಿ ಗೊಂಚಿಲ್ದಲಕ ಒಂಜಿ ಒಂದೇನು ಮಲ್ತೊಂದು ಎಂಕ್ಲ ಏನು ಪೋದು ಎಜ್ಜೆ ಒಂದು ಪೊಯ್ಲಕ್ಕನೆ ಆ ಇಡೀ ಒಂದುಂಡತೆ ಎಂಜಿನ ಜೇನು ನೋಣ ಅವು ಪೂರ ಬುಡ್ದು ಪೋಪುಂಡು. ಐದು ಪಕ್ಕ ಎಂಕ್ಲ ಏನು ದೆತ್ತೊಂದು ಬರ್ಪ ದೆಪ್ಪುನಾಗ ಎಂಕ್ಲ ಪೂರ್ತಿ ದೆಪ್ಪುಜ ಕುಡಲಾವ್ಲು ಒಂಚೂರು ದೀಪ ಐಕ್ ಉಂದು ಎಂಕ್ಲ ಸಿಸ್ಟಮ್ ಎಂಕ್ಲ ಪದ್ಧತಿ. ಭಕ್ತಿ ಪ್ರೀತಿ ನಮ್ಮ ಮಾತ್ರೆ ಒರಿಂಡ ನಮ್ಮ ಮಾತ್ರೆ ತಿಂದಂಡ ಒಂದು ಈ ಭೂಮಿ ಉಡುಪನ ಸಕಲ ಜೀವಿ ಇಲ್ಲೆಗಿಲ ಬದುಕೆರ ಅಕ್ಕೊಂಡು ಈ ರೀತಿ ಎಂಗಳು ಪಾಲನೆ ಮಲ್ತೊಂದು ಬತ್ತಿನ ಒಂಜಿ ಸಮುದಾಯ ಎಂಗಳು ಆಯ್ನೆಡಬಾಡದು ಎಂಗಳು ಸಿರಿಕ್ ಬದ್ಧ ವಿರೋಧ ಉಂಡು ತನಿ ಅವೇನು ಬದ್ಧ ವಿರೋಧ ಮಲ್ತದೆ. ಕೋಲ ಕಟ್ಟನಾಗ ಅಂಜನ ತಿರಿ ಕಟ್ಟದ ಕೋಲ ಮನ್ಪುನೇ ತನಿಯಾಗೆ ಒಪ್ಪಿಗೆ ಖಂಡಿತ ಖಂಡಿತ ಒಪ್ಪಿಗೆ ಅಗೇಳಿ ಸ್ವೀಕಾರ ಮಲ್ಪುಣ ಮಾತ್ರ.